ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ನಮ್ಮ ತುಳು ಗಾದೆಲ್ನ ಪೊರ್ಲನು ತೂಕ ತುಳುಗಾದೆಲ್ನ ಅರ್ಥನು ಸ್ವಾರಸ್ಯನು ತೆರಿಯೊನ್ಗ ಗಾದೆಲು ಪಂಡದಾದ ಗಾದೆಲು ಎಂಚ ಪುಟಿಯ ಗಾದೆಲಿನ ಸುರುಟು ಏರು ಪಂಡೇರು ಗಾದೆಲು ದಾಯಗಾತ್ರ ಜನಮಾನಿಲೆನ ಮಧ್ಯಡು ಪರಪುಂಡು ಒಂದು ಮಾತಾ ಪ್ರಶ್ನೆಲೆಗ್ ಉತ್ತರ ನಾಡ್ನ ಎಲ್ಯ ಪ್ರಯತ್ನ ಮಲ್ಪುಗನೆ. ಗಾದೆ ಪಂಡ ಜೀವನದ ಅನುಭವನು ಎಲ್ಯಡು ಪಂಪಿನ ಪಾತೆರ ಒಂಜಿ ಎಡ್ಡೆ ಪದೊಲ ಗಾದೆ ಆಪುಂಡು ಗಾದೆಡು ನೀತಿಪರವಾಯಿನ ಪಾತೆರಲ ಉಪ್ಪುಡು ಮೃಗ ಪಕ್ಕಿಲೆನ ಹೋಲಿಕೆ ದೀದು ನರಮಾನಿ ಬದುಕಿಗೆ ಬುದ್ಧಿ ಪಂಪಿನ ಪಾತೆರಲ ಉಪ್ಪುಂಡು. ಗಾದೆ ಪಂಡ ಸೋಕುದ ಪಾತೆರ ಗಾದೆನು ಏರು ಸುರುಮಲ್ತಿರು ಪಂಡದು ಪನೀರೇ ಮಸ್ತ್ ಕಷ್ಟ. ಗಾದೆರು ನಮ್ಮ ಅಜ್ಜಿ ಪಿಜಿನಗಳ ಕಾಲೋಡ್ದೇ ಬೈದಿನ ಬಾಯಿಡ್ದು ಬಾಯಿ ದೊಂಡೆಡ್ದು ದೊಂಡೆ ಪಸರ್ದು ಬತ್ತಿನವೇ ಗಾದೆ. ಗಾದೆಲೆಡು ತತ್ವ ಉಂಡು ಬದುಕಿಗೆ ಬೋಡಾಯ್ನಾತು ವಿಚಾರಲಾ ಉಂಡು. ನಮ್ಮ ಹಿರಿಯಕುಲು ಪಾತೆರಗೂ ಗಾದೆ ಪಾತೆರೊಂದುತ್ತಿರು ಪಾತೆರದ ಮಧ್ಯೊಡು ಗಾದೆ ಬತ್ತಿಂಡ ಆ ಪಾತೆರಗೊಂಜಿ ಗತ್ತೆ ಬೇತೆ ವನಸ್ತ ಸುರುಕು ಉಪ್ಪಡ ಇತ್ತಿಲೆಕ್ಕ ಪಾತೆರದ ಸುರುಕು ಗಾದೆ. ಏಡು ಮುಟ್ಟಂದಿನ ತಪ್ಪು ಇಜ್ಜಿ ಗಾದೆ ಉಪ್ಪಂದಿನ ಭಾಷೆ ಇಜ್ಜಿ ವೇದ ಓದಂದಿನ ಏ ಋಷಿ ಅತ್ತು ಗಾದೆ ತೆರಿಯಂದಿನ ಏ ನರಮಾನಿ ಅತ್ತು ವೇದ ಸುಳ್ಳಂಡಲ ಗಾದೆ ಸುಳ್ಳಾವಂದು ಇಂಚ ಗಾದೆಲೆಗೆ ಗಾದೆ ಕಟ್ಟದಿನ ಬಿರ್ಸೆರು ನಮ್ಮ ಹಿರಿಯಕುಲು. ಪೊಣ್ಣ ಜನ್ಮದ ಕಷ್ಟನು ತೆರಿಪಾವನ ರೀತಿ ನೀತಿ ತೆರಿಪಾವನ ಗಾದೆಲಿನು ಇತ್ತಕೇನುಗ ಪೊಣ್ಣಾದು ಪುಟ್ಟೆರೆ ಬಲ್ಲಿ ತೊಜಂಕಾದು ಕೊಡ್ಡೆರೆ ಬಲ್ಲಿ ತೊಜಂಕ ಕೊಡ್ಡಿನಲ್ಪ ಕೊಡಿ ಮುಯ್ತದು ಕಜಿಪ್ ಮಲ್ಪೇರು ಅಂಚೆನೆ ಪೊಣ್ಣ ಜನ್ಮಗು ಬತ್ತಂಡ ಕಷ್ಟ ಬೇನೆ ತಿನ್ನೊಂದೇ ಉಪ್ಪೊಡು ಪಂಪಿನವು ಈ ಗಾದೆದ ಸಾರ. ಪೊಣ್ಣು ಸೊರ್ಕುಂಡ ಇಲ್ಲಡುಕುಲ್ಲಂದು ಕಪ್ಪೆ ಸೊರ್ಕುಂಡ ಪಲ್ಲೊಡುಕುಲ್ಲಂದು ಪೊಣ್ಣು ಸ್ವೇಚ್ಛಾಚೋರಗು ಬಲಿಯಾದು ಪೋಂಡ ಇಲ್ಲು ಸಂಸಾರ ಒರಿಯಂದು ಪಂಪಿನವು ಈ ಗಾದೆದ ಒಳ ಅರ್ಥ. ಸಮೇರಿದಾಂತಿ ಪೊಣ್ಣತ್ತು ಸಾಂಬಾರುದಾಂತಿ ಕಜಿಪತ್ತು ಮೆಗ್ಗೆ ಪಲಯೇ ತಮ್ಮಲೆ ಉಪ್ಪಂದಿನ ಪೊಣ್ಣು ಏರ್ನಲ ಪೋಡಿಗೆ ದಾಂತೆ ಬುಲೆಯಿನ ಪೊಣ್ಣು ಸಂಸಾರಗೂ ಸರಿ ಬರೆಯಲು ಪಂಪಿನವು ನೆತ್ತ ಒಳ ಅರ್ಥ. ಮುಟ್ಟಾಳೆದಾಯೆ ಬೊಡ್ಚಿಗೆ ಮುಂಡಸ್ದಾಯೆ ಬರ್ಪುಜೆಗೆ ಮದಿಮೆದ ಪೊದುತ ವಿಷಯಡು ಅತಿ ಆಸೆ ಮಲ್ಪುನ ಪೊಣ್ಣುಲೆಗ್ ವ್ಯಂಗ್ಯಡು ಪಂಪಿನ ಗಾದೆದ ಪಾತೆರ. ಪೊಣ್ಣ ಜೀವನ ಮಣ್ಣದ ಬಾಜನ ಪೊಣ್ಣ ಜನ್ಮನು ಜತನೊಡು ಕಾಪೊಡು ಪಂಪಿನವೆನು ಏತು ಪೊರ್ಲುಡು ಪಂತೇರ್ತುಲೆ ಒಂಜಿ ಬಾಲೆನು ತಾಂಕೆರೆ 7 ಬೊಟ್ಟುದ ಪೀದೊಂಕುದಲ್ಗೆ ಪಂಡ ಜೋಕುಲೆನು ತಾಂಕುನ ಕಷ್ಟ ಜೋಕುಲೆಗಾತ್ರ ಅಪ್ಪೆಮ್ಮೆ ಮಲ್ಪುನ ತ್ಯಾಗನು ಸೂಕ್ಷ್ಮೋಡು ಪಂಪಿನ ಗಾದೆ. ಕುರಿಪೋತಿ ಕುಂಡೊಗು ತೆಟುಪೋತಿ ತಾರೈ ಸಂಸಾರಡು ಆಣು ಪೊಣ್ಣು ಗುಣೊಟಾವಡು ರೂಪೊಡಾವಡು ಸರಿ ಇಜ್ಜಿಡ ಈ ಗಾದೆನು ಮಸ್ಕಿರಿ ಮಲ್ತದು ಪಂಪೇರು. ಅರಿ ತಿನ್ಪಿನಾಯೆ ಪೊಯಡ ಬಾರ ತಿನ್ಪಿನಾಯ ಅಂಡಲ ಬರುವೆ ತತ್ತದು ಪೋಯಿನ ಮದುಮೆದ ಪೊದುಕು ಇಂಚ ಗಾದೆ ಕಟ್ಟದು ಹಿರಿಯಕಲು ಪೊಣ್ಣನು ಸಮಾಧಾನ ಮಲ್ತೊಂದುತ್ತೇರು. ಮಲ್ಲಾಯಗು ಪೊಣ್ಣು ಕೊರಡು ಬಡವನಲ್ತಿರ್ದು ಪೊಣ್ಣು ಕಣವಡು ಬಾಲದಪ್ಪೆ ಬೇಲೆ ಕಲ್ವೆದಿಗೆ ನಲ್ಪೆರೆ ತೆರಿಯಂದಿನಾಲು ಜಾಲು ಓರೆಂದು ಪಂತೊಲ್ಗೆ ಇಂಚ ಗಾದೆದ ಪಾತೆರೊಡೆ ಬದುಕದ ಅರ್ಥನು ಪೊಣ್ಣುಲೆಗ್ ಕಟದು ಕೊರ್ತೇರು ನಮ್ಮ ಹಿರಿಯಕಲು. ನನ್ನ ಮೃಗಪ್ಪಕ್ಕಿಲೆನ ಹೋಲಿಕೆ ದೀದು ನರಮಾನಿಗೆ ಬುದ್ಧಿ ಪಂಪಿನ ಅತ್ತಡ ಬದುಕದ ಸಾರನು ಪಂಪಿನ ಗಾದೆಲ್ನ ಬಗ್ಗೆ ತೆರಿಯೋನ್ಗ. ಕೋರಿದ ಕಾರಿಗೆ ಗೆಜ್ಜೆ ಕಟ್ಟಂಡಲ ಕೆಸರು ಒಕ್ಕುನ ಬುಡುವ ತನ್ನ ಮೂಲ ಗುಣ ಸ್ವಭಾವನು ಬುಡಂದಿನ ನರಮಾನಿಗೆ ಪಂತಿನ ಗಾದೆ. ಕೋರಿ ಒಕ್ಕುನು ತನ್ನ ಕಾರ ಮುದೆಲಿಗೆ ತನ್ನ ಸ್ವಾರ್ಥ ತನ್ನ ಲಾಭನು ಮಾತ್ರ ತೂಪಿನ ನರಮಾನಿಗೆ ಪಂತಿನ ಗಾದೆ. ತೀರ್ಥದೀಂಡ ಪಿಜಿನ್ ಕೊನವು ಮಿತ್ತದೀಂಡ ಕಕ್ಕೆ ಕೊನವು ಜೋಕುಲೇನು ಮಸ್ತ್ ಜಾಗ್ರತೆಡು ಅಂಚ ತಾಂಕಿಯ ಇಂಚ ತಾಂಕಿಯ ಅಂದು ಪಣ್ಣಗ ಈ ಗಾದೆನ್ ಪಣ್ಪೇರು. ಚೀಪೆ ಎತ್ತಿನಡೆಗೆ ಪಿಜಿನ್ ಬರು ಮಡೆದಕ್ಕಿನಡೆಗೆ ಕಕ್ಕೆ ಬರು ಬದುಕದ ಹಾಳುವು ಎಡ್ಡೆವು ಪಣ್ಪಿನ ಆಯ್ಕೆ ನರಮಾನಿಗೆ ಸೇರ್ದಿನ ಒಂದು ಪಣ್ಪಿನ ಗಾದೆ ಒಂದು. ಪುಚ್ಚದ ಮಂಡೆಡು ತುಡರ್ದಿ ಲೆಕ್ಕ ಪಂಡ ಮಸ್ತ್ ಪೊರ್ತು ಬಾಳ್ತರ ಬರಂದಿನ ವ್ಯರ್ಥ ಪ್ರಯತ್ನಗೂ ಈ ಗಾದೆ. ನಾಯ್ದ ಬೀಲೋಗು ಅಂಡೆ ಕಟ್ಟಂಡಲ ಸತ್ತ ಆಪುಜಿ ಸರಿತಾದಿಗೆ ಬರಂದಿನ ನರಮಾನಿಗೆ ಪಂತಿನ ಗಾದೆ. ಯಾಪಲ ಅಮಸೊರಡೆ ಉಪ್ಪುನಗಲೆಗ್ ತೇವುದ ಕಾರಿಗೆ ಕಂಜಿ ಕಟ್ಟದು ಬತ್ತಿ ಲೆಕ್ಕ ಮಲ್ಪುವೆ ಪಂಡದು ಪಂಪಿನ ಗಾದೆಲ ಉಂಡು. ಅಂಚೆನೆ ಅಧಿಕ ಪ್ರಸಂಗಿತನ ಪಾತೆರ್ನಗಲೆಗ್ ಪೇರುಗು ಬತ್ತಿನಾಯಗ್ ಪೆತ್ತದ ಕ್ರಯದಾಯಗ್ ಪಂಡದು ಮೆಲ್ಲನೆ ಜೋರು ಮಲ್ಪುನ ಗಾದೆಲ ಉಂಡು.
ಎಲಿಪೋಂಡ ಪಿಲಿಪೋಂಡು ಒಂದು ಪಂತೆಗೆ ಒರಿ ಪೊಕ್ಕಡೆ ಗಾಬುಲಕ್ಕವನ ನರಮಾನಿಗು ಪಂತಿನ ಗಾದೆ ಒಂದು ಪಂಜಿ ತೊಟ್ಟುಗು ಸೇರುಂಡ ಕಂಜಿಗ್ಲ ಅವೇ ಬುದ್ಧಿ ಒಕ್ಕೆಲು ಪೋಂಡ ಕಂಜಿ ಕಟ್ರೆ ಜಾಗಾಪು ಖರ್ಜೂರ ಪರ್ಂದನಗ ಕಕ್ಕೆದ ಬಾಯಿಡು ಪುಡಿಗೆ ಕೈ ತತ್ತದು ಪೋಯಿನ ಅವಕಾಶಲೆಗೆ ಏತು ಪೊರ್ಲುದ ಹೋಲಿಕೆಡು ಗಾದೆ ಕಟ್ಟದಿರ ನಮ್ಮ ಹಿರಿಯಕುಲು ಅತೆ ತೆಲಕಾಯ್ದ ಮೇಯ್ ಮುಳ್ಳೊಂದು ಕಂಚಲ ಪಂತನ್ಗೆ ನನ್ನೊರಿಯನು ಗೇಲಿ ಮಲ್ಪುನ ನರಮಾನಿಗೆ ಕಟದಿನ ಗಾದೆ ಒಂದು ತುವೆರೆಗೆ ತಿಕ್ಕಂದಿನ ನರಮಾನಿನು ಅರ್ತಿದ ಪೂ ಆದು ಪೋತ ಮಾರಾಯ ಅಂದು ಪಣ್ಪಿರು ಅರ್ತಿದ ಪೂ ಪಣ್ಪಿನ ಒಂಜಿ ಪದ ಏತು ಮಲ್ಲ ಅರ್ಥನು ಕೊರ್ಪುಂತುಲೆ ಪನ್ಲೆಕ್ಕ ಅರ್ತಿದ ಮರಟು ಪೂ ತುವೆರೆಗೆ ತಿಕ್ಕುಜಿ ನೀರ್ ಇತ್ತಿನಾಯಗು ಕೊಳಕೆ ಬಾಯಿ ಇತ್ತಿನಾಯಗು ಬಳಕೆ ಪಾತರ ಗೊತ್ತುತ್ತಂಡ ಎಂಚಲ ದಿನದೆಪ್ಪುಲಿಂದು ಪಂಡದು ಈ ಗಾದೆದ ಒಳ ಅರ್ಥ ಅಂಡದ ಬಾಯಿ ಅಂಡಲ ಕಟ್ಟೊರಿಗೆ ದೊಂಡದ ಬಾಯಿ ಕಟ್ಟೆರೆಗಾಪುಜಿಗೆ ಪೊಕ್ಕಡೆ ಸುದ್ದಿ ಪರಪವನ ನರಮಾನಿಲೆಗು ಪಂತಿನ ಗಾದೆದ ಪಾತರ ಉಂದು ನಟ್ಟು ನಾಯಗು ಬೊಳಂತರಿ ಬೊಚ್ಚಿಗೆ ವ್ಯಂಗ್ಯಡು ಪಂಪಿನ ಗಾದೆದ ಪಾತೆರ ಆಯತೂದು ಪಾಯದೆಪ್ಪುಡು ಲಾಭದಂತೆ ಶೆಟ್ಟಿ ಬೊಲ್ಲೊಡು ಪೋಪುಜೆ ಒಂದು ಪೂರ ವ್ಯವಹಾರಗೂ ಸಂಬಂಧಪಟ್ಟಿನ ಗಾದೆಲು ಹಣೆಟು ಬರೆಯಿನವಿನು ಇರೆಟು ಪೂಜಿಂದಲಾ ಪೋಪುಜಿಗೆ ಹಣೆ ಬರಹ ಕೆಟ್ಟಿನಾಯಗು ಸಮಾಧಾನ ಕೊರ್ಪಿನ ಗಾದೆದ ಪಾತೆರ ಉಪ್ಪು ತಿಂದಿನಾಯೇ ನೀರು ಪರೋಡೆ ತರೆಕ ಮೈತಿ ನೀರು ಕಾರುಗು ಜಪ್ಪೊಡೆ ಒಂದು ಪೂರ ತಪ್ಪು ಮಲ್ತಿನಾಯಗು ತಪ್ಪುಗೂ ಶಿಕ್ಷೆ ಆಪುಂಡು ಪಂಡದು ಪೋಡಿಪಾವನ ಗಾದೆಲು ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೆನ ತೂಲ ಮಗ ಆಟಿದ ಪೆಲಕಾಯಿ ಬಾರಿ ನಂಜಿ ಅಂಚಾದು ಅವೆನು ತಿಂದದು ಜೋಕುಲ್ನ ಆರೋಗ್ಯ ಹಾಳಾವೆರೆ ಬಲ್ಲಿಂದು ಅಮ್ಮೆರ್ನ ಪೋಡಿಗೆ ಕಟ್ಟಾವಲು ಅಪ್ಪೆ ದುಂಬುದ ಜೋಕುಲು ಇಲ್ಲಡು ಅಮ್ಮೆರ್ನ ಪೆಟ್ಟಿಗೆ ಪೋಡೊಂದುತ್ತೇರು ಶಾಲೆಡು ಮಾಷ್ನಗಲ್ನ ಪೆಟ್ಟಿಡೇ ಕಲ್ತೊಂದುತ್ತೇರು ತುಳು ಗಾದೆಲ್ನ ಬಗ್ಗೆ ಪನ್ನೊಡಾಂಡ ಪಾತೆರ್ನಾತ್ ಪಾತೆರ ಉಂಡು ಗರ್ತಿನಾತ್ ಮಣ್ಣು ಉಂಡು ದುಂಬು ನಟ್ಟಿದ ಕಂಡೊಲೆಡು ಊರ ಇಲ್ಲದ ಜಗಲಿಡು ಬಣ್ಣ ಕಟ್ಟದು ನಲ್ತೊಂದುತ್ತಿನ ಗಾದೆಲು ಇನಿ ಪಾತೆರ್ನಗಲು ಪಂದೆ ಮೂಲೆ ಸೇರ್ದ ಅಂಚೆನೆ ಏತೋ ಗಾದೆದ ಪಾತೆರಲು ನಮ್ಮ ಹಿರಿಯಕಲ್ನ ಒಟ್ಟುಡೆ ಮಣ್ಣಾದು ಪೋತ ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲಿ ಅಂಚೆನೆ ನಿಗಲೆ ತೆರೆದಿನ ಗಾದೆಲೆನು ಕಮೆಂಟ್ ಪಾಡ್ಲೆ ಸೊಲ್ಮೆಲು ಬಂದುಲೆ.